ಮದ್ಮೆ ಪೂರ ಎಂಚ ಉಂಡು ಪಂಡ ಮದ್ಮೆ ಆಯಿ ಕೂಡ್ಲೆ ಅಗಲಿಗೆ ಸಿಂಗಲ್ ಜೀವನ ಬೋಡು. ಪೊನ್ನಗ್ ಅಲ್ನ ಪೊಪ್ಪ ಬೋಡು, ಅಮ್ಮ ಬೋಡು, ಮೆಗ್ಯೆ ಬೋಡು, ಮಾತೆರ್ ಬೋಡು. ಆಂಡ ಕಂಡನಗ್ ಅಗಲ್ ಏರ್ಲ ಬೊಡ್ಚಿ, ನಮ ಬೇತೆ ಕುಲ್ಲುಗ. ಕಷ್ಟ ಮಡ್ಕುಲುಂದು ಎನ್ನ ಜೋಕುಲು ಬರ್ಪೆರ್, ಎನ್ನ ಮಗೆ ಬರ್ಪೆಂದ್ ಕೆಲೆರ್ ಕಾಪುವೆರ್. ಒರಿಯೇರಿ ಮಗೆ ಇತ್ತಿನಗಲ್ ತತ್ತ್ ಪೋಂಡ ಅಗಲೆನ್ ತೂಪಿನಗಲ್ ಅಜ್ಜೆರ್. ಯಾನ್ ಏತೋ ತೂತೆ, ದಾಯೆ ಪಂಡ ಯಾನ್ ಬುಲ್ತು ಪಿದಯಿ ಬೈದಿನಲ್ಲ. ಅಪ್ಪೆಮ್ಮನ್ ದಂಟ್ದ್ ನಮ ಯಾಪಲ ದುಂಪೋರೆ ಬಲ್ಲಿ. ದಾಯೆ ಪಂಡ ನಮ ಬೊಕ್ಕ ದೇವಸ್ಥಾನ ಪೋದು ಬೊಲ್ಲಿ ಬಂಗಾರ್ ಮುಚ್ಚಂಡ ಐಕ್ ದಾಲ ವ್ಯಾಲ್ಯೂ ಇಪ್ಪುಜಿ. ಅಗಲೆಗ್ ಒಂಜಿ ಆಸೆ ದಾದ ಪಂಡ ಪುಲ್ಯಾಲ್ನ ಒಟ್ಟುಗು ಉಪ್ಪೊಡು. ಈ ಅಜ್ಜೆರೆಗ್ ಕಡೆತ ಫ್ರೆಂಡ್ ಪುಲ್ಲಿ, ಪುಲ್ಲಿಗ್ ಸುರೂತ ಫ್ರೆಂಡ್ ಅಜ್ಜೆರ್ ಆದಿಪ್ಪು. ದೇದಗೆಲೆ ತಿನ್ಪಾನೈಟ್ ಒಂತೆ ಒರಪ ನಮ್ಮ ಅಪ್ಪೆಮ್ಮ ತಿನ್ಪಗ, ದಾಯೆ ಪಂಡ ಅಗಲ್ ಇನಿ ತಿಂದೆರಡ ಎಲ್ಲೆ ಮರ್ದಿನ ಪನ್ಪೆರ್ ಮರಿತಿಲ್ಲದರಡೆ ಕೋಡೆ ನಮಗೆ ಐಸ್ ಕ್ರೀಮ್ ಪತ್ತೊಯ್ದೆ, ಬಿರಿಯಾನಿ ಪತ್ತೊಯ್ದೆ ಅನ್ಪೆರ್. ಎನ್ನ ಫ್ರೆಂಡ್ ನಗಲ್ ಪೂರ ಯಾಪಲ ಬತ್ತ್ ಕೇನುವೆರ್ ಎಂಕಲ್ಲ ದೊಡ್ಡ ರವೆನ್ನೇ ಮದ್ಮೆ ಆಪುಜೆರೆಗೆ ಎತ್ತಂದ್. ಐಕಾರ್ ಒಂಜಿ ಡೈಲಾಗ್ ಪನ್ಪಿನಿ, ಯಾನ್ ಸೈಯಂದೆ ಆಪುಜೆಗೆ ಪನೊಂದು. ಇತ್ತೆ ಎಂಕಲ್ ಎದುರು ಆರ್ ಒಂಜಿ ಎಂಕಲೆ ಬಾಲೆ ದಕ್ಕಾತೆರ್. ಅರೆನ ಆತ್ ಪೊರ್ಲು ತೂಪಿನಿ. ಕನ ಜೋಕುಲು ಪೂರ ಬತ್ತ್ ನನ ಅರೆನ ಜೋಕುಲ್ ಲಕ್ಕ ದೆರ್ತೊಂಬೋದು ಬೆಡ್ ಪಾಡ್ದ್ ಕಾರ್ ಲಕ್ಕದ್ ರಸ್ಲಿಂಗ್ ಮಲ್ಪುನ, ಸ್ಕೂಟರ್ ಕುಲ್ಲೆ ಬೀಚ್ ಪೋಯಿ ಪನ್ಪಿನ. ಅದಾರ್ ಪನ್ಪೆರ್ ಎನ್ನ ಬೀಚ್ ಪೋಪಿನ ಪ್ರಾಯನಗ ಏನುವೆರ್. ಯಾನ್ ಲೈಫ್ಡ್ ಫಸ್ಟ್ ಮಸ್ತ್ ಆಸೆ ಮಲ್ದಿನ ಪಂಡ ಪೊಪ್ಪನ್, ಅರೆನ್ ಮಸ್ತ್ ಮೋಕೆ ಮಲ್ದಿನಿ. ದಾಯೆ ಪಂಡ ಇನಿಕ್ ರವಿ ಕಟ್ಪಾಡಿ ಈತ್ ಮಲ್ಲೆ ಆತೆ, ಒಂಜಿ ಬ್ಯಾಡ್ ಹ್ಯಾಬಿಟ್ಸ್, ಡ್ರಿಂಕ್ಸ್, ಸ್ಮೋಕ್, ಗುಟ್ಕಾ ಯಾನ್ ಒವುಲ ಮಲ್ದಿನೇ ಅತ್ತ್. ಎನ್ನ ಎಂಕೆ ನಮ್ಮೆರ್ ಫಸ್ಟೇ ಪಂತೆರ್, ಉಂದು ಲೈಫ್ ನಿಕ್ಕ್ ತಿಕ್ಕುನು ಒರನೆ, ನೆಟ್ಟಿ ಮಾತೆರ್ನೊಟ್ಟು ಖುಷಿಟ್ ಇಪ್ಪುಲ ಅಂಡದ್. ಆರ್ ಪಂತಿನ ಪ್ರತಿಯೊಂಜಿ ಪಾತೆರ್ಲ ಎಂಕ್ ನೆನೆಪು ಉಂಡು. ಅಂಚ ಮಲ್ಪುಲ, ಇಂಚ ಮಲ್ಪುಲ. ಎಂಕ್ಲ ಅಮ್ಮೆರ್ ಆದತ್ತಿಜೆರ್, ಆರ್ ಎಂಕ್ ಒರಿ ಬೆಸ್ಟ್ ಫ್ರೆಂಡ್. ಇತ್ತೆ ಓಲ್ಲ ತೂಲೆ, ಹೆಚ್ಚಿನ ಜೋಕುಲೆಗ್ ಪೊಪ್ಪ ವಿಲನ್. ಆರ್ ದಾಯೆ ವಿಲನ್ ಆಪೆರ್ ಪಂಡ್ದ್ ಜೋಕುಲೆಗ್ ಗೊತ್ತಾಪುಜಿ. ಅದೇ ಗೊತ್ತಾಪಿನ ಪಂಡ ಎಲ್ಲೆ ಅಕ್ಲೆಗ್ ಜೋಕುಲು ಬೊಕ್ಕ ಗೊತ್ತಾಪುಂಡು, ಎಂಕಲ ಅಮ್ಮೆರ್ಲ ಎಂಕ್ ಈತೇ ಮಲ್ದಿನಿ ಪಂಡ್ದ್. ಯಾನ್ ಏಪಲ ಪನ್ಪಿನ ಉಂಡು, ಪೊಪ್ಪ ಅಮ್ಮ ಅವು ನಮ್ಮ ಲೈಫ್ದ ಒಂಜಿ ಗಾಡ್ ಗಿಫ್ಟ್ ಪಂಡ್ದ್. ಅವು ಒರಾನೆ ಅಂಚ ಉಪ್ಪುನಗ ಪೊಪ್ಪಮ್ಮನ ಮಿತ್ತಿತ್ತಿನ ಪ್ರೀತಿಯನ್ನ ನನಕುಲ ಕಡಿಮೆ ಆಪುಜಿ. ಯಾನ್ ಏನ ಒಂಜಿ ಒಂಜಿ ಎಲ್ಯ ಗೋಲ್ಡ್ ಬಸ್ ಅತ್ತೆಡ ಯಾನ್ ಫಸ್ಟ್ ಅಮ್ಮನ ಕೈಕ್ ಕೊರ್ಪೆ. ಇತ್ತೆ ಪಪ್ಪಜ್ಜೆರ್ 9 ವರ್ಷ ಆಂಡ್ ತೀರ್ಬೋದು. ಅಂಚ ಅಮ್ಮನ ಕೈಕ್. ನಮ್ಮ ಧರ್ಮಡ್ ಎಂಚ ಉಂಡು ಪಂಡ ಏನ ಒಂಜಿ ಬಂಗಾರ ಬಸತನ ಸುರು ದೈವದಾನ, ದೇವರನ ಸ್ಟ್ಯಾಂಡರ್ಡ್ ದೀದ್ ಬೊಕ್ಕ ನಮ್ಮ ಮುಟ್ಟುವ. ಎನ್ನಲ್ಲಡ ಅಂಚ ಅಜ್ಜಿ, ಯಾನ್ ಏನ ಮಲ್ಪೆಡಲ ಫಸ್ಟ್ ಅಮ್ಮನ ಕೈಕ್, ಬೊಕ್ಕ ದೇವರ ನಡೆ. ದಾಯೆ ಪಂಡ ದೇವರೆನ್ ಪೂರ ತೋಜದಿನಾರು ಅಮ್ಮ, ಪಪ್ಪ ಅಮ್ಮ ಮಾತ್ರ ಅಗಲ್ ತೋಜವನ್. ದೈವ ದೈವ ದೇವರು ಬತ್ತೊಂದು ನಿನ್ನ ಅಮ್ಮಂದು ತೋಜದೆ. ಅಂಚ ಯಾನ್ ಅಂದ್ ಮಲ್ಪೆ. ದಾಯೆ ಪಂಡ ಎನ್ನ ಒಂಜಿ ಮದ್ಮೆದ ವಿಚಾರ ಪಂಡ ಪಂಡ ಇತ್ತೆ ಎಂಚ ಉಂಡು ಪಂಡ ಮದ್ಮೆ ಪೂರ ಎಂಚ ಉಂಡು ಪಂಡ ಮದ್ಮೆ ಆಯಿ ಕೂಡ್ಲೆ ಅಗಲಿಗೆ ಸಿಂಗಲ್ ಜೀವನ ಬೋಡು. ಪೊನ್ನಗ್ ಅಲ್ನ ಪೊಪ್ಪ ಬೋಡು, ಅಮ್ಮ ಬೋಡು, ಮೆಗ್ಯೆ ಬೋಡು, ಮಾತೆರ್ ಬೋಡು. ಆಂಡ ಕಂಡನಗ್ ಆಯನ ಅಪ್ಪೆ ಬೊಡ್ಚಿ, ಅಮ್ಮೆ ಬೊಡ್ಚಿ, ಅಗಲ್ ಏರ್ಲ ಬೊಡ್ಚಿ, ನಮ ಬೇತೆ ಕುಲ್ಲುಗ. ಇಂಚ ಆಂಡ ನಮ ಪುಟ್ಟುನು ಒರಾನೆ, ನಂಕ್ ಅಮ್ಮಾದ ಸಿಕ್ಕುನ್ಲಾರ್ ಒರಾನೆ, ನಮ್ಮ ಮೆಗ್ಯೆ ಬಲ್ಲೆ ಪುಟ್ಟುನ್ಲ ಒರಾನೆ, ಕುಡರ ಅಂತೂ ತಿಕ್ಕುಜ. ಈತ್ ಪೊರ್ಲುದ ಬಾಂಧವ್ಯನ್ ನಮ ಬುಡ್ದು ಎಲ್ಲೆ ಮದ್ಮೆ ಆದ್ ಬೇತೆ ಇಲ್ಲಡ್ ಪೋದು ಕುಲ್ಲನಗ ಐಟ್ ಆಪಿನ ಪ್ರಾಬ್ಲಮ್ ಏತ್ ಆಪುಂಡು ಪಂದ್ ಬೊಕ್ಕನೆ ಗೊತ್ತಾಪಿನಿ. ಅಂಚ ಯಾನ್ ಏತೋ ತೂತೆ, ಮದ್ಮೆ ಆಯಿ ಕೂಡ್ಲೆ ಜೋಕುಲು ಪಿದಯಿ ಪೋನ ಅಮ್ಮನ್ ತೂಪಿನಕ್ಲು ಇಜ್ಜೆರ್. ಯಾನ್ ಏತೋ ತೂತೆ, ದಾಯೆ ಪಂಡ ಯಾನ್ ಬುಲ್ತು ಪಿದಯಿ ಬೈದಿನಲ್ಲ. ಆಶ್ರಮಡ್ ಕುಲ್ಲೊಂದು ಎನ್ನ ಜೋಕುಲು ಬರ್ಪೆರ್, ಎನ್ನ ಮಗೆ ಬರ್ಪೆಂದ್ ಕೆಲವೆರ್ ಕಾಪುವೆರ್. ಯಾನ್ ಬುಲ್ದೆ, ಯಾನ್ ಪೋತಿನೇನೆ ಬುಲ್ದೆ. ಯಾನ್ ಪನೊತ್ತೆ, ಎನಡ ಕಾಸು ಐಕದಕ್ಕೆ ಯಾನ್ ಅನುಕೂಲ ಮೀನ್ ಎಂಕೊಂತೆ ಜಾಗತ್ ನಂಡ ಯಾನ್ ಮೊಕ್ಲೆನ್ ಪೂರ ಯಾನ್ ತೂತುವೆ ಪನ್ಪಿನ. ದಾಯೆ ಪಂಡ ಈ ಒಂಜಿ ನಮ ಎನ್ನೊಡು ಸರ್, ದಾಯೆ ಪಂಡ ಅಪ್ಪೆಮ್ಮಗ್ ಪ್ರಾಯ ಬೊಕ ಅಗಲು ಏತ್ ತಿನ್ಪೆರ್ ನಮ್ಮ ಒಟ್ಟುತ್ತುಂಡ ಒಂಜಿ ಈತ್ ತಿಂಡ. ಅಗಲೆಗ್ ಒಂಜಿ ಆಸೆ ದಾದ ಪಂಡ ಎನ್ನ ಮಗನ ಜೋಕುಲ್ನೊಟ್ಟುಗ, ಮಗಲ್ನ ಜೋಕುಲು ಪುಲ್ಯಾಲ್ನೊಟ್ಟುಗು ಉಪ್ಪೊಡು. ಈ ಅಜ್ಜೆರೆಗ್ ಕಡೆತ ಫ್ರೆಂಡ್ ಪುಲ್ಲಿ, ಪುಲ್ಲಿಗ್ ಸುರೂತ ಫ್ರೆಂಡ್ ಅಜ್ಜೆರ್ ಆದಿಪ್ಪುವೆರ್ಗೆ. ಅದು ಬೇಡ್ದು ಮಗಲೇರ್ಲ ಫ್ರೆಂಡ್ ಅಗಲು ಪೂಜೆರ್. ಅಂಚಾದಪ್ಪನ ಯಾನ್ ಪನ್ಪಿನಿ, ಅಕ್ಲೆನ್ ಅಪ್ಪೆಮ್ಮನ್ ದಂಟ್ದ್ ನಮ ಯಾಪಲ ದುಂಪೋರೆ ಬಲ್ಲಿ. ದಾಯೆ ಪಂಡ ನಮ ಬೊಕ್ಕ ದೇವಸ್ಥಾನ ಪೋದು ಬೊಲ್ಲಿ ಬಂಗಾರ್ ಮುಚ್ಚಂಡ ಐಕ್ ದಾಲ ವ್ಯಾಲ್ಯೂ ಇಪ್ಪುಜಿ. ಅಂಚ ಯಾನ್ ಪನ್ಪಿ, ಯಾನ್ ಮಸ್ತ್ ಆಸೆ ಮಲ್ದಿನಿ ಎನ್ನ ಅಮ್ಮಾರ್ದುಲ ಜಾಸ್ತಿ ಅಮ್ಮೆರ್. ಅರ್ನ ಒಂಜೊಂಜಿ ಕ್ಷಣತ ಪಾತೆರೊಲು ಎಂಚ ಇಪ್ಪೊಡು ಇನಿಕ್ಲ ಇರ್ ನಂಬೋರಜ್ಜ ಗೊತ್ತುಜ್ಜಿ. ಎನ್ನ ಬೆನ್ನಿನ ಸಂಬಳನ್ ಪೂರ ಕೊನೊದು ಯಾನ್ ಆರ್ ಯೂಸ್ ಮಲ್ದಿನ ಅಂಗಿದ ಕಿಸೊಟು ದೀದ್ ಐಟ್ ಬೊಕ್ಕ ಐತರಗಿಪ್ಪುವೆ ಅರಡ ಕೇಂದ್. ಎನ್ನ ಒಂಜಿ ಖುಷಿ ದಾದಂಡ ಎನ್ನ ಅಮ್ಮೆರೆ ಕೊರಿಯೆ ಅನ್ಪಿನ. ಅಂಚ ಪೋನಗ ಪೊಪ್ಪಮ್ಮ ಉಂಡುತಲೆ ಅವು ಪೂರ ಲೈಫ್ಡ್ ಒರಾನೆ ಸಿಕ್ಕುನ ಸಿಕ್ಕುನಂಚಿನ ವಸ್ತುಲು. ನಮ ತೂಲೆ, ನಮ ಪಿದಯಿ ಪೋಪ, ಗಮ್ಮತ್ ತಿನ್ಪ ಪರ್ಪ ಜಾಲಿ ಮಲ್ಪುವ. ಆಂಡ ಅಗಲು ಏನ ತಿನ್ಪೆರ್? ಅಕುಲು ದುಂಬು ನಮನ್ ಎಲ್ಲಿಪ್ಪನ ಅಗಲು ಪಿದಯಿ ಪೋಂಡ ಒಂಜಿ ಸಂತೆ ಪೋಂಡಲ ದಾಲ ಜಿರ ಲಾಸ್ಟ್ ಒಂಜಿ ಒಂಜಿ ಪ್ಯಾಕೆಟ್ ಮಿಕ್ಸರ್ ಆಂಡಲ ಬಸೊಂದು ಬರೋದಿಲ್ಲ, ಅದು ದುಡ್ಡಿಜ್ಜಿ. ಆಂಡ ನಮ ಪಿದಯಿ ಪೋದು ಬೋಡಾಯಿನಾತ್ ಚಿಕನ್ ಮಟನ್ ತಿಂದು ಬರ್ಪ. ಆಂಡ ಎನ್ನ ಅಪ್ಪೆ ಉಂಡು, ಎನ್ನ ಅಮ್ಮೆರ್ ಇಲ್ಲಡ್ ಉಲ್ಲೆರ್, ಯಾನ್ ಅಕ್ಲೆಗ್ ಒಂಜಿ ಬಿರಿಯಾನಿ ಆಂಡಲ ಬಸೋಪೆ ಪನ್ಪಿನ ವಾ ಆಂಡಲ ಯೋಚನೆ ಮನ್ಪುಜೆರ್. ಎನ್ನ ಅವಿಕ ಪನ್ಪಿನಿ ಹೆಚ್ಚ, ಎನ್ನ ಫ್ರೆಂಡ್ನಗಲೆ ಪೂರ ಅನ್ಪೆ, ಹೋಟೆಲ್ ಈತ್ ಬಿಂದಾಸ್ ಮಲ್ಪುನ ಬದಲು ಒಂತೆ ಬಸೋದು ಪಪ್ಪ ಅಮ್ಮ ಕೊನೊ ಕೊರ್ಲೆ ಮಾರೆ, ಅಗಲೆಗ್ ಆಂಡ ಒಂಜಿ ಖುಷಿ ಆಪುಂಡು ಅನ್ಪಿನ. ಇಸೆ ಅನ್ಪಿನಿ, ಎನ್ನಮ್ಮ ಎನ್ನಮ್ಮಗೆ 85 ಒಂಬತ್ತು. ಯಾನ್ ಪಿದಯಿ ಪೋಯೆಡ ಏನ ಪೋಯೆಡಲ ರೇಪ ಸತ್ ಪಸೊಂಬತ್ತು ಕೊರ್ಪೇನೆ, ಆರ್ ತಿನಡು ತಿನಂದೆ ಕುಲ್ಲಡು. ದಾಯೆ ಪಂಡ ಅಕುಲು ನಮಕ್ ಕೊನೊ ಕೊರ್ತೆರ್ಗೆ ಅಕುಲು ಬೆನ್ನಾಗ. ನಮ ಬೆನ್ನಗ ನಮ್ಮ ದುಡ್ಡುನು ಏರೇರು ತಿನ್ಪಿನ ಬದಲು ನಮ್ಮ ಅಪ್ಪೆ ಮೇಲೆ ಒಂಚೂರು ತಿನ್ನಡು ಇನ್ಪಿನ ಒಂಜಿ ಆಸೆ. ಐಕೆ ಯಾಪಲ ಜವನೆರಿಗೆ ಯಾಪಲ ಪನ್ಪೆ ಪಿದಯದ ತಿನ್ಪ ನೈಟ್ ಒಂತೆ ಒರಪ ನಮ್ಮ ಅಪ್ಪೆ ಅಮ್ಮ ತಿನ್ಪಗ ಅವೆಡು ಮಲ್ಲ ಖುಷಿ ದಾದಂಡ. ಪಂಡ ಅಗಲಿ ಇನಿ ತಿಂದೆರಡ ಎಲ್ಲ ಮರ್ದಿನ ಪನ್ಪೇರು ಮರಿತಿಲ್ಲದರಡೆ ಕೋಡೆ ನಮಗೆ ಐಸ್ ಕ್ರೀಮ್ ಪತ್ತೊಯ್ದೆ, ನಮಗೆ ಬಿರಿಯಾನಿ ಪತ್ತೊಯ್ದೆ ಅನ್ಪಿನ ಅವು ಬುಡ್ಡ ಬೊಕ್ಕ ದಾಲಜ್ಜಿ. ದಯ ಪಂಡ ನಮ ಎಲ್ಲೆ ಉಲ್ಲನಜ್ಜಿ ಅಂದ್ ಗೊತ್ತುಜ್ಜಿ. ಅಂಚ ದುಪ್ಪನಗ ಅಪ್ಪೆಮ್ಮನ ನುಪ್ಪು ತಿಂಪಿನ ಯೋಗ ಪೂರ ಜೋಕುಲೆಲಜ್ಜಿಗೆ ಅಂದ್ ಇಪ್ಪುಂಡೆ ಪೂರ ಗಿಲಿಲ್ಲ ಪೂಜಿ. ಕೆಲವು ಅಪ್ಪೆ ಒರಿಯೇರಿ ಮಗೆ ಎತ್ತಿನಗಲಿ ತತ್ತು ಪೋಂಡ ಅಗಲಿನ ತೂಪಿನಗಲ್ ಅಜ್ಜಿಯರು. ಅಂಚ ಯಾನ್ ಯಾಪಲ ಪನ್ಪಿನ ಜವನೆರಡ ಪಪ್ಪಮ್ಮ ಪನ್ಪಿನ ಒಂಜಿ ಗಾಡ್ ಗಿಫ್ಟ್ ಅವೆನ್ ಯಾಪಲ ನಿಗಲು ದೂರ ಮಲ್ಪೆರೆ ಪೋಡ್ಚಿ. ಅವು ಐತ ವ್ಯಾಲ್ಯೂ ಗೊತ್ತಾಪಿನಗಲು ತತ್ತು ಪೋಯಿ ಬೊಕ್ಕ ನಮ್ಮೆರು ಎದಲ ಪನೊತ್ತೆರ್. ನಮ್ಮೆರಡ ಕೆಲಸ ಪೋನಲ ಅವರ ಪಿಡ್ತಿಂತೆ ಎನ್ನೊಂದು ತಪ್ಪು ಮಲ್ದೆ ಅನ್ಪಿನ ಕಾರಣ. ಇತ್ತೆ ಎಂಚ ಉಂಡು ಪಂಡ ಮದ್ಮೆ ಆತಿಜಿ, ಯಾನ್ಲ ಆತಿಜಿ, ಎನ್ನ ಮೆಗ್ಗಿ ಆತಿಜಿ. ಎನ್ನ ಮೆಗ್ಗಿ ಎಂಚ ಉಂಡು ಆಯ್ ಆತಿಜಿ, can ಆತಿಜಿ ಅನ್ಪೆರ್. Can ಪನ್ಪಿನ ಇತ್ತೆ ನಿನ್ನಡ ದುಡ್ಡು ಇತ್ತು ನೀ ಆದ್ ನಿನ್ನ ಬುಡೆದಿ ನೀ ಸಾಂಕಲ ಮಾರೆ. ಅಂಚ ಎಂಕ್ ಇಷ್ಟ ಅಜ್ಜಿ ಯಾನ್ ಆಪುಜಿ. ದಾಯೆ ಪಂಡ ಎಂಕ್ ಗೊತ್ತುಂಡು ಪ್ರಾಬ್ಲಮ್ ಪೂರ. ಎನ್ನ ಫ್ರೆಂಡ್ ನಕುಲು ಪೂರ ಯಾಪಲ ಬತ್ತ್ ಕೇನುವೆರ್ ಎಂಕಲ್ಲ ಅಮ್ಮಡ ರವೆ ದೊಡ್ಡ ರವೆಣ್ಣೆ ಮದ್ಮೆ ಆಪುಜೆರ್ ಎತ್ತಂದು. ಐಕಾರ್ ಒಂಜಿ ಡೈಲಾಗ್ ಪನ್ಪಿನಿ, ಯಾನ್ ಸಯ್ಯಂದೆ ಆಪುಜೆಗೆ ಪನೊಂದು. ಇತ್ತೆಲ ಪನ್ಪೆರ್, ಯಾರ್ನ ಎದಲ ಪನ್ಪೆರ್ ಈ ಮದ್ಮೆ ಅಲ್ಲ ಅಂದ್. ಯಾನೊರ ದುಂಬು ಪನೊತ್ತೆ ಮದ್ಮೆ ಅಲ್ಲ ಅನ್ಕಿನ ಉಂದೇ ಕಿರಿಕಿರಿ ಮಲ್ತಡೆ ಅಲ್ಲ ಪಿದಯೇರ್ ಪೋಪೆ ಈರೆ ಕುಲೊಂದು ಇಲ್ಲಡ್ ಉಂದು ಯಾಪಲ ಪನೊತ್ತೆ. ಅಂಚ ಅವೊಂಜಿ ಬುಡ್ಡ ಬೊಕ್ಕರ್ನ ರಗಾಳೆ ಅಜ್ಜಿ ಎಂಕೆಲೆಗ್ ಬೊಕ ಏತೇ ಲೇಟ್ ಬರಡ್ ಕಾತ್ ಕುಲೊಂಬೆರ್. ಎದ ಬರ್ಪೆ 11 ಗಂಟೆ ರಾತ್ರಿ ಆಂಡಲ ಕೇನುವೆರ್. ಬತ್ತಿನಾರ್ ಸುರು ಕೇನು ಉಲಯಿ ಬತ್ತಿ ಕೂಡ್ಲೆ ಉಂಡನ ಮಗ ಅಂದ್. ಅವು ಪ್ರೀತಿ ಮಾತ ನಿಜವಾದ ರಿಯಲ್ ಲವ್ ಪನ್ಪಿನ ಅಪ್ಪೆಮ್ಮನ ಮಾತ್ರ. ಯಾನ್ ಐಕೆ ಅಪ್ಪುಗುಲ ತರೆ ತಗ್ಗವೆ, ಎರೆಗ್ಲ ಅತ್ತೆ ರಿಯಲ್ ಲವ್ ತಿಕ್ಕುನು ಅಪ್ಪೆಮ್ಮನ ಬುಡ್ಡ ಬೊಕ ಎರ್ನಲ ನಂಕ್ ರಿಯಲ್ ಲವ್ ತಿಕ್ಕುಜಿ. ದುಂಬು ಅಕ್ಕಲು ಬೆನೊಂದುಪ್ಪನ ನಮಕ್ ಬಂದು ಒಯ್ಕ್ಲ ಕಮ್ಮಿ ಅಲ್ದಿಜೆರ್ ಏತ್ ಬಂಗ ಆವಡ್. ಎಂಕಲ ಅಮ್ಮೆರ್ ಒಂಜಿ ಟೈಮ್ ಅದಗ ಬಂಗದ ಟೈಮ್ ಒಂಜಿ ಪರಂದು ಕೆವಂಡಿಸ್ ಪರಂದು ಬಸತ್ತನ ಕಟ್ಟು ಮಲ್ತೆ ಎಂಕೆಲಿ ಮೂಜಿ ಜನಕ್ ಪಾಲ್ ಮಲ್ತೆ, ಎಂಕ್ ಅಕ್ಕಗ್ ಮೆಗ್ಗಗ್ ಒಟ್ಟು ಪೊರ್ಲುಡು ತೂತೆರ್. ಎಂಕೆಲೆನ್ ಏನಲ ಕಮ್ಮಿ ಮಲ್ದಿಜೆರ್. ಅಂಚ ಪೋನ ಎಂಕುಲು ಬೆನ್ರೆ ಪೋನ ಗ್ಯಾನ್ ಯಾಪ ಬೆನ್ರೆ ಸುರು ಮಲ್ತೆ ಯಾನ್ ಅಪಗ ಅಮ್ಮೆರೆನ್ ನಮ್ಮೆಡ ಪಂಡೆ ಏರ್ ಬೆನ್ಪಿನ ಬೊಡ್ಚಿ, ಯಾನ್ ಉಲ್ಲೆ, ನನ ಯಾನ್ ತೂಪೆ ಪನೊಂದು. ಅರೆ ಎಂಕುಲ್ಲದೆ ಅಮ್ಮ ಕೆಯಿ ನಟ್ಟಿ ಪೋಪಿನರ್ ಎಲ್ಲರ್ನ ಕತ್ತಿ ಪೂರ ದೆಂಗದ ಇದು ಕುಲ್ಲದೆ ಇನಿಕ್ಲ ಪನ್ಪೆರ್ ಎನ್ನ ಬೆನಂದಿನಂಚ ಮಲ್ತು ಪಾಡ್ದೆ ಪನೊಂದು. ಯಾನ್ ಪನ್ಪಿನ ಈತೆ, ನಮನ್ ಎಲ್ಲಿಡ್ ಮಲ್ಲೆ ಸಾಂಕುದೆರ್, ನಮ್ಮ ಕೈಕಾರ್ ಗಟ್ಟಿ ಆದ್ ನಮ ಬೆನ್ನಗ ಅಕ್ಲೆಂದಾಯೆ ಗಿಲ್ಲಡ್ ಕುಲ್ಲರೆ ಬಲ್ಲಿ, ನಮ ಸಾಂಕುಗ ಅನ್ಪಿನ. ಅಂಚ ಸುದಾರಿನ್ ಕುಲ್ಲದೆ ಅರ್ನ ಯಾಪ ತೂಂಡಲ ಯಾನ್ ಖಾಲಿ ಒಟ್ಟು ಕುಲ್ಲೊಂದುಪ್ಪನಗ ಮುಕುಲು ಏರ್ಲ ಎನ್ನ ಫ್ರೆಂಡ್ನಕುಲು ಬತ್ತ್ ಒಂಚೂರು ನೋಚಂಡಯ್ಯ ದೊಡ್ಡ ಅರೆಗೆ ಯಾಪ ಮದ್ಮೆ ಅದಗ ಮೆರ್ನ ಸುರು ಆಪುಂಡು. ಈತೆ ಅವೇನು ಬುಡ್ನೊಂಡು ನಿಜವಾದ ಪನ್ಪೆ. ಇತ್ತೆ ಫ್ಯಾಮಿಲಿ ದೊಟ್ಟು ತೂವೆರೆ ಪೋಂಡುಂದಾಂಡ ನಮ್ಮನೊಟ್ಟು ಪುತ್ತಂದಂಡ ಎಂಕಲೆಂಜಿ ಗೋಲ್ಡನ್ ಲೈಫ್ ಇಲ್ಲದೊಲ್ಲ ಬತ್ತಿದಟ್ಟು ಮಸ್ತ್ ಖುಷಿಟ್ ಇಲ್ಲೆ. ಅಂಚ ಸದ್ ನಿಜವಾದ ನಮಕ್ ಬೋಡು ಪುಣ್ಯನೆ ಗೊತ್ತುನಿ ನೆಮ್ಮದಿ. ಒಂಜಿ ಪನ್ಪೆ, ನಮ್ಮಡ ಕಾಸು ಇಜ್ಜಿ ಬೊಡ್ಚಿ ನಮಕ್, ಬಟ್ ಇಲ್ಲ ಬದುಕಿ ನೆಮ್ಮದಿ. ಯಾನ್ ಪನ್ಪೆ ವರದ ಒಂಜಿ ದಿನಟ್ ಯಾನ್ಲ ರಡೇ ಜನ ಪುನು ಯಾನ್ ಯಾರ್ನ ಎದುರು ನಲ್ತೊಂದು ಉಪ್ಪುವೆ, ಗಮ್ಮತ್ ಮಲ್ತೊಂದು ಉಪ್ಪುವೆ. ಜಿನರೇನು ದೆರ್ತೊಂದು ಪೋಪಿನ ಅಕ್ಕನ ಜೋಕುಲು ಪೂರ ಬತ್ತಿನ ನರೇನು ಜೋಕುಲು ಲಕ್ಕ ದೆರ್ತೊಂಬೋದು ಬೆಡ್ ಇಡ್ಬಾರ್ದು ಕಾರ್ ಲಕ್ಕದ ರಸ್ಲಿಂಗ್ ಮಲ್ಪುನ ಏನಲ್ಲ ಅರೆ ಉಪದ್ರ ಕೊರೊಂದು ಉಪ್ಪುವ. ಬಟ್ ಎಂಜಾತನ ಬಂಡ ಇಸ ಎಂಕಲ್ ಎದುರು ಆರೊಂಜಿ ಎಂಕೆಲಿ ಬಾಲೆದಕ್ಕ ಆತೀರ್ ಅರೆ ನಾತು ಪೊರ್ಲು ತೂಪಿನಿ ಏನ ಬೋಡು ತಿನ್ಪಿನ ಒಡೆಲ್ಲ ಪೋಯ್ ಬಂಡ ಕೇನುವ ಸ್ಕೂಟರ್ ಕುಲ್ಲೆ ಬೀಚ್ ಪೋಯ್ ಪನ್ಪಿನ. ಅದಾರು ಪನ್ಪೇರು ಎನ್ನ ಬೀಚ್ ಪೋಪಿನ ಪ್ರಯಾಣಕ್ಕೆ ಏನುವೇರು ಈ ಪೋಲ ಮಗ ಅನ್ಪೇರು. ಮಂಡ ಏತ್ ಪನ್ಪಿನಿ ಯಾನ್ ಎರೆಗೆ ಪನ್ಪಿನಿ ಇತ್ತೆ ಯಾನ್ ಮಾಧ್ಯಮಡ್ ಅಪ್ಪೆ ಬೊಕ್ಕ ಅಮ್ಮೇರು ಪನ್ಪಿನ ರಡ್ಡ್ ಪದ ಉಂಡು ತುಲೆ. ಅವು ಐಕ್ ನಮಕ್ ನಿಜವಾದ ಪನ್ಪೆ ಐತ ಋಣ ಸಂದಾರಿಗೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ನಮ್ಮ ಒಂಜಿ ಅರೆಗ್ ಅಪ್ಪೆ ಅಮ್ಮಗ್ ಒಂಜಿ ಡ್ರೆಸ್, ಅಮ್ಮಗ್ ಒಂಜಿ ಸೀರೆ ಒಂತೊಂಜಿ ಒಂಜಿ ಕ್ಷಣ ಅಗಲಿ ಖುಷಿ ಮನ್ಪೊಲಿ. ಅಗಲ್ ಕೇನುಜೆರ್ ಓ ಅಪ್ಪೆ ಮೇಲೆ ಎಂಕ್ ಬಂಗಾರ ಬಸಾಲ ಕಾಸು ಕೊರು ಸೀರೆ ಬಸಾಲ ಅಂದ್ ಏರ್ಲ ಅಮ್ಮನ ಅಗಲ್ ಕೇನುಜೆರ್. ನಮನೇ ಕೊನ ಕೊರ್ನಗಲ್ ಎಂಕ್ ದಾಯೆ ಮಗ ಅನ್ಪೇರ್. ಅಂಚ ಉಪ್ಪುನಗ ಅಗಲ್ ನಮ್ಮೊಟ್ಟು ಕುಲ್ಲುದು ಒಂಜಿ ಅಗಲೊಂಜಿ ಆಸೆ ಏನು ಪುಲ್ಯಾಡ್ಲಿನೊಟ್ಟು ಜೋಕುನೊಟ್ಟು ಉಂಡುದೊಂಜಿ ಗಮ್ಮತ್ ಉಪ್ಪೊಡು. ಅವು ಬುಡ್ಂಡ ಬೊಕ್ಕ ಅಗಲ ಮನಸ್ಸುಡು ದಾಲ ಉಪ್ಪುಜಿ. ಐಕೋಸ್ಕರ ಏತೇ ಪ್ರಾಯ ಆವಡ್ ಅಪ್ಪೆ ಅಮ್ಮಗ್ ಅಪ್ಪೆ ಅಮ್ಮನ ಒಟ್ಟುಡು ಎತ್ತುದು ಲೈಫ್ನ್ ಎಂಜಾಯ್ ಮಲ್ಪುಲೆ ಇನ್ಪಿನ. ಅಗಲ್ನ ಕಡೆ ಕ್ಷಣ ಮುಟ್ಟ ಜೋಕುಲೆನ್ ತೂಪಿನಕ್ಕ ತೂವೊಡು ಇನ್ಪಿ ಎನ್ನೊಂಜಿ ರಿಕ್ವೆಸ್ಟ್.